ಭತ್ತ ಭತ್ತ ನಮ್ಮ ಊರು ಭತ್ತ. ಎಡ್ಡೆ ಬೇಲೆ ಸಂಬಳ ಹೋಗಿ ಎಡ್ಡೆ ಸಂಬಳ ಡೈಲಿ ಊರಿಗೆ ಹೋಗಿ ಊರು ಬಂದೆ ಕೂತಿಲ್ಲ ಕೂಡ ಹಂಚಿ ಹೋಗ್ತೇನೆ ಐತೆ. ಲೈಸೆನ್ಸ್ ಉಂಡಾ? ಉಂಡಾ? ಲೈಸೆನ್ಸ್ ಉಂಡ ವಿಜಿ? ಅಲ್ಲ, ಗಾಡಿ ತುಂಬ ಅಲ್ಲ, ಮಾಲ್ ಖಾಲಿ ಆಗ್ಬಿಡು. ಗೈಸ್, ಬಲೆ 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 ಬಲೆ. Guys, ಬಲೆ ಬಲೆ. ಮತ್ತೆ ಮತ್ತೆ ಎಲ್ಲ ಬೋಡ ಮದ್ಮೆ ಬೋಡ ಇರ್ನಾನೆ. ಬಲೆ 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 ಬಲೆ. ಫ್ಲೈಟ್ ಹಿಡ್ಕೊಂಡು ಎರಡು ಜನ ಅಲ್ಲ, ಪ್ರತೀಕ್ಲ ಬೇಡ, ನಮಸ್ತೆ. ಗಂಗನ ವಾರೊಂದಿಲ್ಲ, ಗಂಗರ ಗಂಗರ ವಡೆ, ಗಂಗರ ವಡೆ, ಗಂಗರ. ರೇಟ್ ಏರ್ದಿನ ಮಾರೆ. 1000 ರೂಪಾಯಿಗೆ 10 ಲೀಟರ್ ಲೆಜ್ಜಿ ಮುಡ್ಡೆ ಮುಟ್ಟ. Stop, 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 stop. 3 ಗಂಟೆ ಮಟ್ಟ ಮಗು ಕಾಪಾದ ಕೊಡ್ತಿಂದಿಲ್ಲ ಮಗನ ತಿಕಲ್ದ ಕಟ್ಟೆ. ಮಸ್ಕತ್ ಏರ್ಪೋರ್ಟ್ದುಲ್ಲ ಈ ಪೋಂದುಲ್ಲ ಇತ್ತೆ. ಅದೇ ಮುಲ್ಪ ಒಂಜಾದ ನಂಜಿ ಹೋಯ್ತಾನ ಜಾಸ್ತಿ ಮಂಜಾರ ಇತ್ತೆ ಕುಲ್ರೆ. ಕೆಲವು ಫ್ರೆಂಡ್ಸ್ನಾಗ್ಲು ಪೂರ ಬೈದಿರು. ತೂಕ ಬುಲಾಯಿ ಬುಲಾಯಿ ತಿಕ್ಕೊಂದುಲ್ಲ ಏರ್ಪೋರ್ಟ್ ಪೂರ ತಿಕ್ಕು ಏರ್ಪೋರ್ಟ್. ಬೋಡ ಮದ್ಮೆ ಬೋಡ ಇರ್ನಾನೆ ಪಾಪ ಆರು. ದೂರ ಫೈನಲ್ ಫೈನಲ್ ಒಬ್ಬರು ಉಲ್ಲಾರ ಮಾರಿ. ಇದು ಮಣ್ಣು ಬೀಚ್ ಹೊತ್ತಿನ ಇರ್ನದ ಬೊರಿದ್ದೀನಿ ಮಣ್ಣಿ ಬೊರಿದ್ದೀನಿ ಇರ್ನಾನೆ ಅದು. ಎನ್ನತ್ತ ಎನ್ನತ್ತ ಬೇರೆ ಬೇರೆ. ಮೊಟ್ಟುಲ್ಲೇರು ಮೂರು ಪ್ರತೀಕ್ ಪ್ರತೀಕ್ ದಾಲ ಪಾತಿರು. ಪಾತ್ರ ಅದು ಎಂಗ್ಳದು ಫ್ಲೈಟ್ ಕಾತ ಒಂದುಲ್ಲ. ಹ್ಞೂ, ಏತ್ ಗಂಟೆ ಫ್ಲೈಟ್? ಫ್ಲೈಟ್ ಇತ್ತು 1:30ಗೆ ಬಂತೆ. 1:30ಗೆ? 1:30. ಇತ್ತೆ ತಾಂಡಿ 12:40. 12:40 ಅನ್ ನಾನು ಒಂಜಿ ಫ್ಲೈಟ್ ಒಂಜಿ ಅವರ ಕುಲ್ನೇಟ. ಬುಡುವೇರಾ? ಹಾಂ, ದಾನೆ ಬಿಡ. ಬುಡುವೇರು. ಪೂರ ಪಾತೆರ ದಾತನೆ. ಪಾತಿರ ಆತನ. ಪೂರ ಪಾತೆರ. ಡೌಟ್ ಆನ್ ಮೇರ್ ಕೊಚ್ಚಿನ ಹೋಗುವ. ಕೊಚ್ಚಿ ಪೋಪುಜಿ. ಹೋಗುಜಾ? ಪೋಪುಜಿ ಪೋಪುಜಿ. ಮೇರ್ಲೊಂಜಿ ನಮ್ಮ ಉದ್ಯಾರ ಒಂಜನಲ್ಲಿ ಅಷ್ಟೇ. ಮೇರ್ ನಮ್ಮ ಮೀನು ಯಾರು ವೀಡಿಯೋ ಬಿಡ್ಚಿವ ಅಂತೀರಿ ಬಂಡಾರೆ ದಾದನ ಟ್ಯಾಟು ಧ್ವಜ ಅಂದ್ಲೇರು ಕೈಟಿತ್ತಿನ. ನಾಚಿಗೆ ಪಾಪ, ನಾಚಿಗೆ ಆಗಿದೆ, ನಾಚಿಗೆ. ಹ್ಞೂ, ಆರು ವೀಡಿಯೋ ಇದು ವೀಡಿಯೋ ನಿಂಗೆ ಆ್ಯಡ್ ಮಲ್ತಾರೆ ಅಡ್ಡೆ ಆಯ್ತು. ನಾನು ವೀಡಿಯೋ ನನ್ನ ವೀಡಿಯೋ ಪೂರ ಮೇರು ತೂಪ್ಯಾರಿಗೆ. ನನ್ನ ಸಬ್ಸ್ಕ್ರೈಬರ್, ನನ್ನ ಸಬ್ಸ್ಕ್ರೈಬರ್ ಉಲ್ಲೇರು ಮೂಲು ಮೈನ್ ಮಾತ್ರ ಅಂಚೆ ನಾಚಿಗೆರೆ ಆರು. ನಮ್ಮ ಜಯರಾಮಣ್ಣೆ ಬರೋದಿಲ್ಲೇರು, ದೂರಡು ಬರೋದಿಲ್ಲೇರು. ತುಲೆ ಫ್ಯಾಮಿಲಿ ಕುಟುಂಬದ ಒಟ್ಟು. ಬಲೆ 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 ಕುಲ್ಲೆ ಬಲೆ ಬಲೆ. ಲೈಸೆನ್ಸ್ ಉಂಡಾ? ಹಾಂ, ಉಂಡ ಲೈಸೆನ್ಸ್? ಓಯ್ ಓ, ಲೈಸೆನ್ಸ್ ಉಂಡಾ? ಉಂಡಾ? ಲೈಸೆನ್ಸ್ ಉಂಡಾ? ವಿಜಿ ವಿಜಿ ಉಂಡಾ? ನಮ್ಮೇಲೆ ಅಲ್ಪ ಕಟ್ಟಿಯರು. ಉಂಡ ಲೈಸೆನ್ಸ್? ಓ. ಲೈಸೆನ್ಸ್. ಅಂಚೆ ತಗೊಂಡಿಲ್ಲಿ. ಮೊಬೈಲ್ ಬಣ್ಣ. ಓಯ್, ಲೈಸೆನ್ಸ್ ಉಂಡಾ? ಲೈಸೆನ್ಸ್ ಉಂಡಾ? ನಿಜ ಬಿಯರ್ ಮಾರೆ ಮಾರ್ಲೆ ನೀನು. ಲೈಸೆನ್ಸ್ ಉಂಡ ಬಿಡು ಒಂದೇನಗ ಎಂದು ಕೆಪ್ಪೆ. ವಾರ್ನ್ ಮಾಡಲಿ, ವಾರ್ನ್ ಪಿ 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 ಪಿ. ವಾರ್ನ್ ಮಾಡಲಿ, ವಾರ್ನ್ ವಾರ್ನ್ ಮಾಡಲಿ. P P P P P. Air India express rate ಮೂಲ್ಗೆ per board bus change ಆಗುತ್ತೆ ಮೇಡಮ್. ಬಸ್ದ ಟಿಕೆಟ್ಗೆ ತಂದರೆ ಹಾಂ 3 ರೂಪಾಯಿ ಇದೆ. ಹ್ಞೂ, ಟಿಕೆಟ್ಗೆ ತಂದಾರ. ನಂಬರ್ ಇದು ಬಸ್ 17, 22 ಎನ್ 25 number. Air India express. Express ದೆಕ್ಕದಿರಂದದ flight ಅದ. ಫ್ಲೈಟ್ ದೆಕ್ಕದೈತೆಲ್ಲ ಅಕೌಂಟ್ ಕ್ಲೀನ್ ಉಂಡು. ಈತ ಈತ ಕ್ಲೀನ್ ತೂತಿಯ ನೀಯೇ ದೆಕ್ಕದಿ. ನಾನು ಆನಂದ ಸುಂಡಿಲ್ ಒಯ್ದೀನಿ ಪಿರೋಡ್ದಲ್ಲಿ ತೋಚಿನಿದೆ ಅಂದೆ ಅಂದೆ. ಮಾತಲೆಗೆ ಜೀವನದಲ್ಲಿ ಇತ್ತು. जाएंगे। ನಮ್ಮ ऑक्सीजन ಫ್ಲೈಟ್ लेने ಒಂದು के लिए చాలా मास्क ಉಂಡು. अपनी ओर खींचें। ರಿವರ್ಸ್ ಬರೋದು. अपने नाक और मुंह पर भरत- लगाएं। इलास्टिक के भरत- मैट को चारों ओर से कसने और भरत सामान्य रूप से रिवर्स सांस भरत लेते उंडु। रहें। अपना मास्क लगाने के बाद ओके। बच्चों और सहयात्रियों की मदद करें। It from the aircraft without the authorization of a cabin crew. ಪೋವೊಂದುಂಡಿತ್ತೆ, ಪೋವೊಂಡು ಪೋವೊಂಡು ನನ್ನ ಏರುಂಡಪ್ಪ ಇತ್ತೆ. ಫ್ಲೈಟ್ ಬಿದ್ದಾಂಡು ನಮ್ಮ. ಬಾಯ್ ಬಾಯ್ ಒಮಾನ್, ಬಾಯ್ ಬಾಯ್. ಫ್ಲೈಟ್ ಬಿದ್ದಾಂಡು, ಮಿತ್ತು ಪೋಂಡು, ಮಿತ್ತು ಪೋಂಡು ಫ್ಲೈಟ್. ಒಮನ್ ಏರ್ಪೋರ್ಟ್ದ ವ್ಯೂಸ್ ತೂಲೆ ಎಂಚ ತೋಜುಂಡು ಪಂದ್. ಮಿತ್ತು ಪೋನಗ ಫುಲ್ ಒಮನ್ದ ವ್ಯೂಸ್ ಸೋಕು ತೋಜುಂಡು. ಮಲ್ಲ ಮಲ್ಲ ಇತ್ತಿನ ಬಿಲ್ಡಿಂಗ್ ಪೂರ ಕಿನ್ನ ಕಿನ್ನ ಆಂಡಿತ್ತೆ. ನನ ಒಂತೆ ಪೊರ್ತುಡು ಕಿನ್ನ ಕಿನ್ನ ಆಯಿನಲ ಮಾಯ್ಕ ಆಪುಂಡು ಒಂತೆ ಪೊರ್ತುಡು. अपने साथ लाएंगे। मदरा का सेवन करना सुरक्षा का उल्लंघन है तथा इस विमान पर टिकट ऑनलाइन। ಶಿಪ್ ತೋಜುಂಡ? ಶಿಪ್ಪುಲ ತೋಜಿ ಮೂರು ಶಿಪ್. ನಿಕಲೆ ಮುಲ್ಪ ಒಂಜಿ ಶಿಪ್ಪು ತೋಜೊಂದುಲ್ಲೆ. ಓ ಮುಲ್ಪ ತೋಜುಂಡು ಶಿಪ್ಪು, ಒಂಜಿ ಶಿಪ್ಪು. ಇಂದೆಟ್ ನಿಕ್ಲೆನ್ ಸಮ ತೂಲೆ, ಅಬ್ಸರ್ವ್ ಮಲ್ಪುಲೆ. ಒಂಜಿ ಸೈಡ್ ಸ್ಕೈ ತೋಜುಂಡು, ಬೊಕ್ಕ ಒಂಜಿ ಸೈಡ್ ಇರೆ ನಿಕಲೆ ಸಮುದ್ರ ತೋಜೊಂದುಂಡು. ಒಂದು ಸೈಡ್, ಒಂದು ಸೈಡ್, ಈ ಸೈಡ್ ಸಮುದ್ರ, ಅಪ ಸೈಡ್ ಸ್ಕೈ. ಎಂಚ ಡಿಫ್ರೆಂಟ್ ಒಂಜಿ ಲಕ್ಕ ಒಂತೆ ದುಂಪು ಮುಟ್ಲೆ ಇಂಚನೆ ಉಪ್ಪುಂಡು. ಬಲ್ಲೆ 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 ಬಲ್ಲೆ. ಫ್ಲೈಟ್ ಹಿಡ್ಕೊಂಡು ಎರಡು ಜನ ಅಲ್ಲ ಪ್ರತೀಕ್ಲ ಬೈಂಡಿ ಬರೋಡಲಿ ಬೇಡ. ನಮಸ್ತೆ. ನಮಸ್ಕಾರ. Bus, city bus stand ಗುಲ್ಲಕ ಎರಡು ಜನ ಸಿಟಿ ಬಸ್ ಸ್ಟ್ಯಾಂಡ್ ಎರಡು ಜನ. City bus correct land ಅಣ್ಣ. ಬಂದು ಡೋರ್. ಕದಾರ್. ಬೇಡ ಒಂಜಿ ಲ್ಯಾಂಡ್ ಆಂಡ ಓಕೆ. ಲೈಟ್ ತುಲ ಎರಡು ಎರಡು ಜನ ಲ್ಯಾಂಡ್ ಆಬಕ್ಕ ತುಕ ಲ್ಯಾಂಡ್ ಆಪುನ. ಹೌದಪ್ಪ. ಲ್ಯಾಂಡ್ ಆಪುನ ತುಕ ಲ್ಯಾಂಡ್ ಆಬಕ್ಕ ನನ್ನ ಒರಿಜಿನಲ್ ವಿಡಿಯೋ ಒಂದು ಅಪ್ಲೋಡ್ ಆಪುನ ಬಕ್ಕ. ಅಪ್ಲೋಡ್ ಲ್ಯಾಂಡ್ ಆಂಡ ನಮ್ಮ ಒಂದು ವಿಡಿಯೋ ಒಂಜಿ ಅಪ್ಲೋಡ್ ಮಲ್ಪೆಡು. ಮಾಲ್ ಮಾಲ್ ಕಾನ ಒಂದು ಎದುರು. ಮಾಲ್ ಮಾಲ್ ಬರೋದು ಮಾಲ್ ರೆಡ್ ಲೇಬಲ್ ಉಂಟು. ಹೋಗಿ ಮಲ್ತೀರ. ಬಿಯರ್ ಉಂಟು, ಅಣಿಕೆ ಬಿಯರ್ ಉಂಟು, ರೆಡ್ ಲೇಬಲ್ ಉಂಟು, ಪೂರ ಫ್ರೀ. ಎಂತ? ಪೂರ ಫ್ರೀ, ಏರ್ ಇಂಡಿಯನ್ ಬರ್ಪುಂಡು, ಪೂರ ಫ್ರೀ. ಹಾ ಓಕೆ, ಮೆರ್ಲ ಎಂಕ್ ಮೆರ್ಲ ಕಡೆ ಅಂಚೆ ಮೇರು ಪೂರ ಫ್ರೀ ಬಾಣದಿಲ್ಲ. ಓಕೆ, ಮೆರ್ಲ ಕೂಡ ಒಂಜಿ ಸ್ಪಾನ್ಸರ್ ಉಂಡಿಗೆ ಮಾಲ್. ಲಾಸ್ಟ್ ಟೈಮ್ ಬರ ಆತನೆ ಎಂಕ್ ಲಾಸ್ಟ್ ಇರೋದು ಸೀಟ್ ಅಲ್ಲ. ಮಾಲ್ ಅಲ್ತ್ರ ಬರೋದುಂಡು. ಇಡೀ ಬರ್ನಾಗ ಮಾಲ್ ಖಾಲಿ. ಎಂಕ್ ತೂಯಣೆ ಹೋಯ್ತು ಕೊಡೆ ಇತ್ತಲ್ಲ. ಅಂಚನೆ ಆಪಣ ಗೊತ್ತಿಲ್ಲ. ಇಂಚ ಮಾಲ್ ಮೀನು ಬೈಚಿನ ನಮ್ಮ ಏರ್ಪೋರ್ಟ್ ಅಂಚಿನ ಡ್ಯೂಟಿ ಫ್ರೀ. ಅವರೇ ಇವಾಗ ಪರಿಚಯ ಆಫೀಸ್ ಮೇಲೆ ತಲೆ ತಿರುಗಿ. ಲಂಚ ಲಂಚ ಅವು ಖಾಲಿ ನೀರು ಮಾತ್ರ. ನೀರು ಪಡ್ಚಿನ ತರ ತಿರ್ಕೊಂಡು ಗೊತ್ತು ಹ್ಯಾಬಿಟ್ ಇಚ್ಚೆ. ಎಕ್ಕಡೆ ಪಂಡೇರು ಬರ್ಚಿನ ತಲೆ ತಿರುಕೊಂಡು ಅಂತ ಅಂಚ ಹೆಚ್ಚಿ. ಎಂಕ್ ಹ್ಯಾಬಿಟ್ ಇಚ್ಚೆ. ಸೇಮ್ ರಡ್ಡ್ ಜನ ಒಂಜೆ ಲೆಕ್ಕದಾಗ ಒಟ್ಟಾದ ನಾವ ಗಾಂಧಿ. ಓಕೆ, ನಾನು ಒಬ್ಬ ವೀಡಿಯೋ ಬಣ್ಣ ಪರ್ಪಿನ ಬಣ್ಣ ಕಟ್ ಮಾಡ್ಬೇಕು, ಎಡಿಟ್ ಮಾಡ್ಕೊಳೋದು. ಮಗ ಈತ ಮಾತಾಡಿ. ಓಕೆ, ನಾವೇನು ಪಾಂಡ ಬೊಕ್ಕ ಅಂಚಿಚ್ಚ ಕಟ್ ಚೂರು ಅಂಚಿ ದೋಜ ಅಂಚಿ ಅಲ್ಲೆಲ್ಲ ಅಂಚಿರ್ತಿಲ್ಲ ನೀವು. ಗಂಗರ ಮಾರ, ಗಂಗರ ಮಾರೊಂದಿಲ್ಲ ಅಂದ್ರೆ ಗಂಗರ ಗಂಗರ ವಡೆ, ಗಂಗರ ವಡೆ, ಗಂಗರ ವಡೆ, ಗಂಗಾಧರ ವಡೆ. ಮಾಲ್ ದೋಜನ ಎದುರು ನಿಗಲೆ ಗಂಗಸರ ಗಂಗಸರ ಗಂಗ. ಎರಡು ಮಾಲ್ ತೊಟ್ಟೆ ಉಂಟಿಗೆ, ತೊಟ್ಟೆ ತೊಟ್ಟೆ ಉಂಟಿಗೆ ಎರಡ ತೊಟ್ಟೆಗೆ ಮಾಲ್ ತೊಟ್ಟೆ ಬರ ಆಯ್ತು. ನಾನು ಅಲ್ಲ ಬಾಯ್ ಬಿಡಿಯರ ಅಪ್ಪಗಾಗಿ ಬಣ್ಣ ಬಣ ನಿತ್ತೇರು ಮೇಲೆ. ಇದು ಊಬರ್ ಬರ್ತಾರೆ ಐಟಮ್ ಊಬರ್ ತೂತಾರೆ ಐಟಮ್. ಸುಮಾರು ಬಟ್ ಕ್ಯಾಬಿಟ್ ಇಚ್ಚದ ಅಂಚನೆ purpose. Okay. Open open. Uber favourite. Purpose ಅಂಚನೆ ಫೇವರೇಟ್ ಮಾಡು ಒಂದು ತೂಪ. ಎಡ್ಡೆ ಮಾಲ್ ಹೋಗೋಣ. ಬೇತಾಕಿ ಬಂತೀನಿ ಬಂದು ಬೇರೆ ಇದು ಏರ್ಪೋರ್ಟ್ ಹಿಂಗೆ ಪನ ಇತ್ತು ಹೋಗಿ ಎತ್ತಲ್ಲ ಎಟ್ಟೆ ಎಟ್ಟೆ ಎಟ್ಟೆ. ಜಸ್ಟ್ ಬಂಡಿ. ಅದೇ ಅಂಚನೆ. ಸಜೆಷನ್ ಗೌರ್ಮೆಂಟ್. ಅಂಚಿನ ಓ mall. JD. JD ಯಾರನ್ನ ಜೇಡಿಗೆ. ಜಿಯೋ ಶ್ರೀಗಳು. ಜಿಯೋ ಜಿಯೋ ಮೇರೆ ಜೇಡಿಗೆ ಇದೆ ಇದು. ನಾನು ಪಾಸ್ಪೋರ್ಟ್ಗೆ ಇದ್ದೆ. ಒಂಜಿ ಆಜಿ ಕುಪ್ಪಿಂಡು ಪೋದು ಒಂಜಿ ಊರುಡು ಒಂಜಿ ಡೊನೇಷನ್ ಮಲ್ಪುಂಡು. ಮೊತ್ತ ಬೋಪಿನ್ ಮಾತ್ರ ನಾವು ಬೊಕ್ಕ ಅಲ್ಲಿ ಊರು ಬೇಕು ಡೊನೇಷನ್ ಬೇರೆ ಬೇರೆ ಹೋಗ್ಬೋದು. I T ತೇರ್ನ ಬುದ ಬಾಯತನ ಗೊತ್ತಿಸಿ ಆಗನ ಬಾಯಿಗೆ ಹೋಗ್ಬಿಡ್ತು ತೇರ್ನ ಒಂದು ನೀರು ಬತ್ತೀರಿ ಫಸ್ಟ್ ಮಕ್ಕಳು. ನಮ್ಮ ಆಲ್ಕಾನಿ ಒಂದು ಪೋರ್ಚ್ ರೆಡಿ ಬರ್ಬೇಕು. ಅಲ್ಲಿ ಎತ್ತಲೊಂಡಿಗೆ. ಚೌಕ್ ಬೇಲೆ ಮಾರೆ ಮಗಳೇ ಗುಂಡು ಬೇಲೆ ಎಡ್ಡೆ ಬೇಲೆ ಖಾಲಿ ಗಂಗಾರ ಉಸಣ್ಣ ಹೇಳಿ ಅಬೇ ಅಣ್ಣ ಮಗಲ ಎಡ್ಡೆ ಬೇಲೆ ಅದೇ ಎಡ್ಡೆ ಬೇಲೆ ಸಂಬಳ ಹೋಗಿ ಎಡ್ಡೆ ಸಂಬಳ ಡೈಲಿ ಊರಿಗೆ ಹೋಗಿ ಊರು ಬಂದೆ ಕೂತಿಲ್ಲ ಕೂಡ ಹಂಚಿ ಹೋಗ್ತಾರೆ ಐತೆ ಹಂಚಿ ಹೋಗಿ ನಿಂಚು ಬರ್ಬೇಕು ಹಂಚಿ ಹೋಗಿ ನಿಂಚು ಬರ್ಬೇಕು ಉದಯ್ ಕೂಲಿ ಒಂದೇ ಹೊಡೆದು ಕೂಡ ಅವರು. ಪ್ರತೀಕ್ ಪ್ರತೀಕ್ ನಿನ್ನ ಭಂಗವಾನ್ ಪಂಟಾದ ಭಂಗ. 2.5 ಗಂಟೆ ಅಲ್ಲ ಒನಸ್ ಬೈಚೆಂಗ್ಲೆ ಕಾತು ಮುಲ್ಲ ಏಕ ಬರ್ಪುನ ಏಕ ಬರ್ಪುನ ಒನಸ್. ಒಂಜಿ ಎರಡು ಪುರಿ ಬರ್ತದೆ ಕೂಡ ಕೂಡ ಬರ್ತದೆ ಅಂಜು ಅಂಜು ಹೋಗಿ ನಿಂಚು ಒಂದೇ ಬೇಗ ಗಿರವಡು. ಒನಸ್ ಪುರಿಯನ್ನು ಬೇಗ ಒನಸ್ ಬಂದು ಶೋಕ. ಎನ್ನ ಬಂಜಿನ ಪುರಿ ಕಲ್ಕೊಂಡು ಹೆಂಗೆ ಒಂದುಂಟು ಪುರಿ ಪಟ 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 ಬಂಜಿದ ಎರಡು ಪುರಿ ಮಲ್ಲ ಪುರಿ ಅಂತದು. ಇತ್ತ 2.5 ಗಂಟೆದ ಪುರಿ. ರಡ್ಡು ನಲ್ಪ ಅಂಡಿ. ಇತ್ತ ರಡ್ಡು ನಲ್ಪದ ಪುರಿ ಅಂಚಾದ ಚೂರು. ನಲ್ಲ ಕೊಡ್ತಿದ್ದಾರೆ ರಡ್ಡು ನಲ್ಪ ಅಂಡಿ ನಾನೇ. ಪುರಿಯನ್ನು ಬಾರಿ. ನಾನು ಬಣ್ಣ ಹೋಗಿ ತಿಂದು ಹತ್ತಿರ ಅಲ್ಲ ಗಾಡಿ ತುಂಬ ಅಲ್ಲ ಮಾಲ್ ಖಾಲಿ ಆಗ್ಬಿಡು. ಗೈಸ್ ಬಲೆ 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 ಇಲ್ಲ ಬರ್ಪುನ ಒನಸ್ ಬರ್ಪುನ ಬಲೆ ಬಲೆ. ಎದುರು ಉಲ್ಲೋಲ್ ಮರ ಮಾಲ್ ಅದು ಬರೋದಿತ್ತು ತೂ ತೂದೆ ಬಡರ ಸುರ ಪ್ರತಿಗೆಲ್ಲ ಉರಿ ಬರೋದು. ಎಷ್ಟು ಗ್ಯಾಸ್ಟ್ರಿಕ್ ಎದುರು ಮಾಲ್ದ ಬರೋದುಂಟು ಇದನ್ನ ಗ್ಯಾಸ್ಟ್ರಿಕ್ ಶುರು ಆದ ನಿಂತೇನೆ ಸೋಡಲು ಉಪ್ಪಡೊಂದಾಯ್ತು ಅದೇ ಸೋಡ ಒಂದು ಬಾರ್ದು ಅಂಚಿಡಿತ್ತೇರು ಮೇರು ಕಮ್ಮಿನ ಗಿಡ ಒಯ್ದಿತ್ತು ಅಂಚಿಡಿತ್ತಿನಾರ ಕಮ್ಮಿನ ಗಿಡ ಕೂಡ ಒಯ್ದೇರು ಮೂಸ ಮೂಸ ಒಯ್ದೇರು. ಒಂದು ಗಂಗಸರ ಒಂದು ಗಂಗಸರ ಮೂಸ ಮೂಸ ಗಂಗಾಸರದಲ್ಲಿ ಬೆಕ್ಕು ಬಾಣದಲ್ಲಿ ಹೋಯ್ನ ಚಾನ ಚಾಲ ಉಂಟು ಮನ್ನ ಚಾ ಉಂಟು ಗಂಗಾಸರ ಊರು ಖಾಲಿಯಾ ಎಂಕ್ ಡೌಟ್ ಗಂಗರ ಖಾಲಿ ಚಾನ ಅಂತ ಎಂಕ್ ಡೌಟ್ ಓ ಮಾರೆ ಒಣಸ್ ಕೊರ್ಪಿನ ಚಾ ಕೊರಂದುಲ್ಲ ದಾದ ಓ ಪಂಜಾವ್ ಒಣಸ್ ಮೀನಿ ಕೊರ್ಪನ ಓ ಪಂಜಾವ್ ಒಣಸ್ ಮೀನು ಉಂಡ ಒಣಸ್ ಕೊರ್ಪರ ಖಾಲಿ ಗಂಗರಣೆ ಕೊರ್ಪರ ದಾದ ಇರ್ನ ಎಕ್ಕಡೆ ಡಬ್ಬ ಓಪನ್ ಮಲ್ತೊಂದುಂಡು ಮಾರೆ ಅಲ್ಲಿ ಓಪನ್ ವರ್ಕ್ ಮಾತ್ರ ಉಂಡು 3 ಗಂಟೆ ಮಟ್ಟ ಮಗಳು ಕಾಪಾದ ಕೊಡ್ತಿಂತಿಲ್ಲ ಮಗನ ತಿಕಲ್ದ ಕಟ್ಟೆ ಏನುಂಟು ತೋಜದಕ್ಕೆ ಅದೇ ಒಂದೊಂಜಿ ಕಿಂಜ ಪೀಸ್ ಉಣಸ್ ಮತ್ತೊಂದಿನಿ ಉಣಸೆ ನಮಕ್ ನಾನೆಲ್ಲ ಬಿರಿಯಾನಿ ತಿಕ್ಕೊಳಕ್ಕೆ ಕಾಸು ಕೊಡ್ತೀನಿ ಮರ ತೂವನಾಗ ಕೇಕದ ಪೀಸ್ ಕೊರಂದಿಲ್ಲ. ಮ್ಯಾಗಿ ಕಂತೋಳು ಮ್ಯಾಗಿ ಅಕಲ್ ಕೊರನ ತಿಂಡಿ ನಮಕ್ ಇಯ್ಯಾದಿ ಮ್ಯಾಗಿ ಕೊರಿಯೋಳು but 2 to 3 minute open ಆಪರೆ ಬಲ್ಲಿ ಉಂಡು ಎಂಚ ಉಂಡ ದೇವರೇ ಗೊತ್ತು. ಪಂದ ಒಂದುಲ್ಲೇರಮ್ಮ ಚಾಕ್ 100 ರೂಪಾಯಿಗೆ ಮಗನ ತಿಗಲೆ ಒಂಜಿ ಚಾಕ್ 100 ರೂಪಾಯಿ ಚಾತ್ಗೆ ಚಾ ತೋಜಲ ಚಾ 100 ರೂಪಾಯಿದ ಚಾದುಲ್ಲ ಇದಕ್ಕೆ ನೂರು ಉಂಟುಲೆ 100 ರೂಪಾಯಿದ ಚಾ ಒಂದು ಒಂಜಿ ಇರು ಇರು ಇರುದಾದ ಅದಕ್ಕೆ ಬೇರೆ ಇದಕ್ಕೆ ಇರುದಾದ ಡಿಂಗ್ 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 ಮೂಲಂಜಿ ಮಂಡೆ ಒಯ್ದನೆ ಮೂಲಂಜಿ ಮಂಡೆ ಒಂಜಿ ಮಗ್ಗರ್ದು ಸೈಡ್. ವಾವ್ ಕುಡ್ಲ ಬತ್ತ ಕುಡ್ಲ ಬತ್ತಿ ನನಗೆ ಗೊತ್ತಾಯ್ತು ನಮಕ್ ಇಂಚ ತೋಜುಂದುಲೆ ಏತ್ ಗಿಡ ಮಾರ ಗ್ರೀನರಿ. ಒಮಂದಾಗಲೇ ಮೂರು ಬರ್ನ ಶಾಕ್ ಅದೇಣ್ಣ ಒಮಂದಲ್ಲಿ ಇಡೇ ಬರ್ನ ಶಾಕ್ ಆಪು ಗ್ರೀನರಿ ಇಂಚಿನ ಎಂಕಲ್ ಅಡೆ ಹೋನ ಪಾದೆ ಅದು ಇಂಚಿನ ಸಾಕ ಜಪ್ಪರಂಡೇರಲ್ಲ ಜಪ್ಪರಂಡ ಅಬೇಣ ಜಪ್ಪರಂಡ ಜಪ್ಪರಂಡ ಪಟೀಲ್ ಪಟೀಲ್ ಹತ್ತಿರ ಕೈಕಂಬಾಡಿ ಹಾಂ but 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 ಒಳ್ಳೆ ಒಳ್ಳೆ ಹತ್ತು ಹತ್ತು ಎಲ್ಲ ಒಂದು ಬ್ರೇಕ್ ಮಾರು ಒಂದಲೇ ಒಂದಲೇ ಬ್ರೇಕ್ ಹೊರನೆ ಮಾಡಿ ಮಾರೆ ಪೋತ್ರಾಮೆ. Stop, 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 stop. ಇಲ್ಲ ಬಸಪರ ಇಜ್ಜಿ ನೆಟ್ಟದಿದ್ದು ಇಲ್ಲ ಬಸರ ನಿಜ ಅದ. Express Limited and the entire crew, we wish you a very Kudla airport ಬರ್ತಂದಿಲ್ಲ. ಕುಡ್ಲ ಏರ್ಪೋರ್ಟ್ ಬರ್ತಂದು ನಾನು ನಮ್ಮ ಗಂಟೆ ಮೂಟೆ ಬಸ್ ಬಲ್ಕೊಂಡು ಕುಡ್ಲ ಏರ್ಪೋರ್ಟ್ ಬತ್ತ ಮಿತ್ರ ತೋಜು ನನಗೆಲ್ಲ ಇಂಜಿ ನಮ್ಮ ಕುಡ್ಲಾಡು ಪಿಲಿಕುಲೇನ ನಮ್ಮ ಊರ್ದ ಪಿಲಿಕುಲು ಪೂರ ಮಿತ್ರರು ಅದುಲೆ ಅಪ್ಪೆ ಪಿಲಿ. ಬಲೆ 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 ಮಾತ ಬೊರ್ಲ ಒಂದುಲ್ಲೆ ಊರು ಪೋನಾಗ ಜವಣೇರು ಮಾತ್ರ ಲೇ ಪ್ರೀತ ಪ್ರತೀಕ ಬೊಂಬೆ ರೈಸಿನೇ ಬೊರ್ಲ ಐನೆ ಮೇ ಮೇರ್ಲ ಬೊಲ್ದ ಯಾರ್ದಿಲ್ಲ ಭಯಂಕರ ಬೊಲ್ದ ಯಾರ್ದಿಲ್ಲ ಬೇರೆ ಐಸ ಯಾವಲಂಚೂರು ಬೊಲ್ದ ಯಾರ ಅಂದಿಲ್ಲ ಏರ್ಲ ಇಜ್ಜಾರ ನಮ್ಮನೆ ಪೊಯ್ ನಾನು ಬಿದಾಡ್ಗ ಲಗೇಜ್ ಬಸೊಂದು ಮಾಲ್ ಬಸೊಂದು ಲಗೇಜ್ ಬರೋದುಂಡು ಲಗೇಜ್ ಬರೋದುಂಡು ಲಗೇಜ್. ಇದೇಟ್ ಎನ್ನ ಓಲುಂಡು ಮಾರೆ ಲಗೇಜ್ ಒಲ್ಪ ನಾಡ್ನು ಮಾರೆ ಮೊಗಲು ಈ ನಮಗೆ ದಗದಿಯಾಡು ಸ್ವಲ್ಪ ಉಂಡ ಎದ ಬರ್ಪುಂಡ ಒಂದೇ ಕೊಂಚ ಏತ್ ಕೊಟ್ಟು ಕಾಪಾಡೋಣ. ನೈಸ್. ನಮ್ಮ ಒಮನ್ ದುಬೈ ಮಸ್ಕತ್ ಹಾಂ ಅಂದು ಮಾರ ಒಂದೇ ಅಪ್ಪಡಿ ನೀ ತಿರ್ತು ಬೋರೆ ಹೇಗೆ ಹಾಂ ಅವ ಪಿರಡೋರಿ ಬರಂದಿಲ್ಲೇ. ಒಂದು ಈ ಸರಿ ಪೊಸತ್ ಮಲ್ದಿನಿ ಅಂಡರ್ ಗ್ರೌಂಡ್ ಪೋರೆ. ಇದು ನಮ್ಮ ಡೈರೆಕ್ಟ್ ಎದುರುಡೆ ಪೋಂದಿದ್ದು. Welcome to ground Mangalore. Floor ಬತ್ತಿದ್ದು ಅಲ್ಪಡ್ ಪೋರೆ ಪೊಸತ್ತು ಈ ಸರಿ ಎಲ್ಲರಿಗೂ ಗೊತ್ತುಪ್ಪಂದು. ಡಿಂಗ್ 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 ಡಿಂಗ್. ಐಸ ಸೂಪರ್ ಅದು ಸೂಪರ್ ಅದು ಮಾರ್ರೆ. ಓ ಮಂಗಳೂರು ಫುಲ್ ಏರ್ಪೋರ್ಟ್ ಚೇಂಜ್ ಆತನ. ಒಂದೇ ಟೈಮ್ ಅಣ್ಣ ಇಂಚಾದ ಇಂಚಾದ ಟೈಮ್ कितना टाइम हो गया? ऐसे ओके ये ग्राउंड फ्लोर, ग्राउंड फ्लोर ऐसे ओके कितना टाइम हो गया? पहले नहीं था। हाँ। मैं भी आया अभी 6 महीना। 6 महीना हो गया। हाँ, वो टाइम में था इधर सिटी मैंगलोर। ಭತ್ತ ಭತ್ತ ನಮ್ಮ ಊರು ಭತ್ತ ಕುಡ್ಲದ ಕುಡ್ಲದ ಊರು. ನಂಜಿ ವಾಹನ ಸೇವೆ ಸುನಿಲ್ ಹೆಗ್ಡೆ ಐಸ್ ರಾಂಗ್ ಸೈಡ್ಲ ಹೋಗ್ತೀರಿ మీరు. ರಾಂಗ್ ಸೈಡ್. ಪಕ್ಕ ಮಿತ್ತು ಬತ್ತಿ. ರಾಂಗ್ ಸೈಡ್. ಓ ಆಯನ ಐಸ್ ಮತ್ತೇನು ಪಡಲಿರ ನೀ ಐಸ್ ಶೋಕ್ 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 ಶೋಕ್. ಮಧ್ಯಾಹ್ನ 1 ಗಂಟೆಗೆ ಸರಿಯಾದ ಸೇರ್ದಿ ಭಕ್ತರಿಗೆ ಮಹಾ ಅನ್ನ ಸಂತರ್ಪಣೆ. ಅನ್ನ ಸಮಾರು ಪೆಟ್ರೋಲ್ ರೇಟ್ ಏರ್ದಿನ ಮಾರೆ 1000 ರೂಪಾಯಿಗೆ 10 ಲೀಟ್ರ್ ಲೆಜ್ಜಿ ಮುಡ್ಡೆ ಮುಟ್ಟ.